ನಮ ಇತ್ತೆ ಪ್ಯೂರ್ ವೆಜ್ ನಾನ್ ವೆಜ್ ತಿನ್ರೆಜ್ಜಿ ಅಂಚಾದ ಯಾನಿನಿ ಒಂಜಿ ಪನ್ನೀರ್ ಬುರ್ಜಿ ಮಲ್ತೊಂದುಲ್ಲೆ. ಪನ್ನೀರ್ ಬುರ್ಜಿ ಮನ್ಪರೆಗೆ ಯಾನು 200 ಗ್ರಾಮ್ ಪನ್ನೀರ್ಗೆ ತೊಂದೆ ಅವೇನು ಇಂಚ ಕಿನ್ನ ಕಿನ್ನ ಕಟ್ ಮಲ್ತಿಗೆ ತೊಂದೆ. ಆಯ್ತು ಬಕ್ಕ ಒಂಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಗರಂ ಮಸಾಲ, ಮಂಜಲು, ಚಿಲ್ಲಿ ಪೌಡರು, ಉಪ್ಪು, ಬೊಕ್ಕ ಒಂಚೂರು ಕಸೂರಿ ಮೇಥಿ, ಬೊಕ್ಕ ಮಲ್ಲ ಟೊಮೆಟೊ ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿಗೆ ತೊಂದೆ, ಬೊಕ್ಕ ರಡ್ಡು ಕಾಯಿ ಮುಂಚಿ, ಬೊಕ್ಕ ಕೊತ್ತಂಬರಿ ಸೊಪ್ಪು. ಇತ್ತೆ ನಮ್ಮ ಪನ್ನೀರ್ ಬುರ್ಜಿ ಮನ್ಪುಗ. ಇತ್ತೆ ತುಳು ಏನೊಂಜಿ ತವ ದೀತೆ, ತವ ಬೆಚ್ಚಾಂಡು ಐಕ್ ಒಂಚೂರು ಎಣ್ಣೆ ಪಾಡ್ದೆ, ತಾರೆದ ಎಣ್ಣೆ. ಇತ್ತೆ ತುಳು ಎಣ್ಣೆಕ್ಕು ಚೂರು ಜೀರಿಗೆ ಪಾಡುವೆ. ಜೀರಿಗೆ ಪಾಡ್ದು ಇತ್ತೆ ಒಂಚೂರು ಕಾಯಿ ಮುಂಚೆ ಪಾಡೋದಿಲ್ಲ. ಇತ್ತೆ ನೆಕ್ಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ. ಇತ್ತೆ ನೀರುಳ್ಳಿ ಪಾಡಿವೆ. ನೆಕ್ಸ್ಟ್ ಟೊಮೆಟೊ ಪಾಡ್ದ. ಇಕ್ಕುತ್ತೇನೆ ಉಪ್ಪು ಮಾಡುವೆ. ಮಂಜಲು, ಚಿಲ್ಲಿ ಪೌಡರ್, ಮತ್ತು ಗರಂ ಮಸಾಲ लाइट मत मिक्स ಮಾಡ್ತಾರೆ. लाइट स्मूथ टೊಮೆಟೊ ನೀರು ಕೂಡ ಚೂರು ಉಪ್ಪು ಬೋಡ್ಡ ಪಾಡ್ಲೆ ತೂದು ಇತ್ತ ಒಂದು लाइट ಸ್ಮೂತ್ ಆಗ್ತದೆ. ನೆಕ್ಕಿತ್ತೆ ನಮ್ಮ ಪನ್ನೀರ್ ಪಾಡ್ಗ. ಒಂದಿತ್ತೆ ಲೈಟ್ ಮಿಕ್ಸ್ ಆಂಡು ಒಂಜಿ 2 ನಿಮಿಷ ಬಾಯಿ ಮುಚ್ಚಿ ದೀಕ. ಯಾವತ್ತಲೇ ಒಂದು ರೆಡಿ ಆತನಿದ್ದೆ. ನೆಕ್ ಒಂಚೂರು ಕಸೂರಿ ಮೇಥಿ ಪಾಡ್ಗ ನಿ ಕಡೆ ಇತ್ತಂಡ ಪಾಡ್ಲಿ ಇಜ್ಜಿಡ ಮಲ್ಲೆಜ್ಜಿ ಫ್ಲೇವರ್ ಎಲ್ಲ ಹಾಕಿ ಬರ್ತದೆ ಅದಕ್ಕೋಸ್ಕರ. ಲಾಸ್ಟ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಇತ್ತಿತ್ತುಲೆ ನಮ್ಮ ಪನ್ನೀರ್ ಬುರ್ಜಿ ರೆಡಿ ಆಂಡ್ ಏನು ಪ್ಲೇಟ್ ಪಾಡ್ತೋಜವೆ. ಸ್ಟವ್ ಆಫ್ ಮಲ್ಪಗೈತೆ. ವಾವ್ ತುಯ್ಯರತೆ ಪನ್ನೀರ್ ಬುರ್ಜಿ ಮಲ್ತಿನ ಮಸ್ತ್ ಲೈಕ್ ಆಪುಂಡು, ಮಸ್ತ್ ಟೇಸ್ಟ್ ಆಪುಂಡು, ಮಸ್ತ್
ಬೇಗ ಆಪುಂಡು ನಮಕ್ ಅವ್ವೆ ಬೋಡು ಮಸ್ತ್ ಬೇಗ ಲವಡು ಟೇಸ್ಟ್ ಲವಡು ಅಂಚ ತೆತುಲೆ ಪನ್ನೀರ್ ಬುರ್ಜಿ ರೆಡಿ ಆತಂತುಲೆ ನಿಗಲಿ ಮಸ್ತ್ ಇಷ್ಟ ಆವುಂದೆನ್ನುವೆ ವೆಜ್ ತಗಲಿಗಂತೂ ಮಸ್ತ್ ಇಷ್ಟ ಆಪುಂಡು ಒಂದು ಎನ್ನ ಪನ್ನೀರ್ ಬುರ್ಜಿದ ರೆಸಿಪಿ ನಿಗಲಿ ಇಷ್ಟ ಆನಂದ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಬೊಕ ಇಂಚ ಆತನ ಬಂದು ಕಮೆಂಟ್ ಮಲ್ತು ಪನ್ಲೆ ಓಕೆ ನನ್ನ ಕುಡೋ ಒಂಜಿ ಪೊಸತ್ ರೆಸಿಪಿ ತೊಟ್ಟು ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.